8 minute kullodu 2 is it 1 minute or 3 minutes just kulle dai kullod pana dada bele ಮಧ್ಯಾಹ್ನ ನೀನಾಗ ಏರು ಟಿವಿ ತೋನಿ ಒಂದು 1 minute ಖಾಲಿ 1 minute ಯಾವನ 1 minute ಬುಸ ಬುಸ ಮೀದ್ ಬರ್ಪ ಸೋಜುಗಾದ ಸೂಜಿ ಪ್ಲಾಸ್ಟಿಕ್ ಮಾಡು ನಿನ್ನ ಮಮ್ಮನಿ ಮಂಗಿ ಮಲ್ತು ಟಿವಿ ತುಂಬಿ ಬಾಯುಡು ಇಜ್ಜಿ ಸೋಜಿ ಮಂಗೆ ಮಂತದಿಯೇ ನಾನು ಉಡು ಟಿವಿ ತೂಪುನು ಮೊಮ್ಮ ಈರಿನ ನಿನ್ನ ಮೋಕೆ ಮಲ್ದಿದ್ದರು ಟಿವಿದ ವಾಲ್ಯೂಮ್ ಕಡಿಮೆ ಕೊಡು 11 ಗಂಟೆ ಆಡು 11 ನಿಕ್ಕ ದಾನೆ ಪನ ಅವೇ ಎಲ್ಲ ಕಾಂಡೆ ಏತು ಪುರ್ತುಗಳಾಕೊಳ್ಳಿ ಜೀವನ ಟೆನ್ಷನ್ ಇಚ್ಚಿ ಮಾತ್ರ ಟೆಸ್ಟ್ ಇತ್ತು ನಾ ಬೇಗ ಬೇಗ ಕೊಡಕ್ಕೆ ದಟ್ಸ್ ವಾಟ್ ಐ ಡ್ರಿಂಕ್ ಏ ಚುಚ್ಚೊಚ್ಚಿ ಬುಡು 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 ಕೈ ಬೇನೆ ಕಾರು ಡೀತ್ ಗಾಯ ಉಂಡತ್ತ ಏನಿ ಪಿರಾ ಬೂರಿ ಐ ದಾಯಕ್ ಬೂರುಂಡಾಲೆ I hate no I like folly ಕಾರುಡು ಜಾಗ ಇಜ್ಜಿ ಬಾಲ ಮಲ್ಲೈ ಬುಕ್ಕ ನಿಕ್ಕ ಬುಕ್ಕ ಬೇಜಾರಾಪುನು ಶೀತ್ ಗಾಯ ಮಲ್ತ ಆಂಡ ಈ ಪಂಡಾತ ಒಂಜಿ ಅವ್ವ ಸ್ಟೋರಿ ಅವು ಸ್ಟೋರಿ ರೆಕಾರ್ಡೇ ಬಂದಿಜಿ ಅವು ಕಟ್ ಆತ ಕ್ಯಾಮರಾ ಅಡಿಗೆ ಕಟ್ ಆಯ್ತು ಬುಡು ಬಾಲೆ ಎಂಚಿನ ಬಾಲೆ ಗೊಬ್ಬರೇನ ನಿಕ್ಯಾನ ಟೋಯ ಚುಚ್ಚುನ್ ಪುರ ಹೆಂಗ್ ಬೇನೆ ಹಾಪುಜ ಬಾಲೆ ಪಿರೋಡ್ ಮೆಷಿನ್ ಪಾಡ್ದು ಅವು ತಿರ್ಗೋಣ ಪಾಡ್ನಾಡು ನಂಗೆ ಯಾನ್ ಸೀರಿಯಸ್ ಆಪೆತ್ತೆ ಸೀರಿಯಸ್ ಆಪೆ ಎಕಡೆ ಒಂಚು ಡೈಲಾಗ್ ಪಂಡಾತ ದಾದ ನಿನ್ನ ಫ್ರೆಂಡ್ ನೋಟಿ ಫೈಟಿಂಗ್ ಮಲ್ಪುನಾಗ ಇಂಚ ಹಾಕಿಯೇ ಇಂಚ ಹಾಕಿ ಮಿತ್ತು ಆ ಕಡೆ ನಾ ಮುಲ್ಪ ಗೆಪ್ಪೆದು ಚೊಡ್ಪು ಐಕೆ ನೋ ಆಕ್ಷನ್ ದಾದ ಆಯ್ತು ಟ್ರಯಲ್ ಪೂರ ಸೋಫಾಗೆ ತೊಚ್ಪಾಡು ಎಂಕ ತೊಚ್ಪಾಂಡ ದಾದ ಅಪ್ಪುಂಡು ಇಂಚ ಚೂರ್ ಟಚ್ ಅಂಡಲೆ ಈತಂಡಲ್ಲ ಡಿಸ್ಕ್ರೈಬ್ ಬಾಲೆ ಯಾನೊಂಜಿ ಕ್ವೆಶ್ಚನ್ ಕೇಳ್ಮೆ ಡಿಸ್ಕ್ರೈಬ್ ಯುವರ್ ಮಾಮ್ ಇನ್ ಒನ್ ವರ್ಡ್ ಕ್ಯೂಟ್ ಕ್ಯೂಟ್ ಲವ್ಲಿ ಒನ್ ವರ್ಡ್ ಪಡ್ ನೀನೊಂದು ಎಕ್ಸ್ಟ್ರಾ ವರ್ಡ್ ಲವ್ಲಿ ಜಾಯಿಂಟ್ ಅತ್ತೆ ಥಿಂಕ್ ಈ ಸ್ಟಾರ್ಟ್ ಮಾಡ್ತ ಬ್ರೋ ಥಿಂಕ್ ಆತೇನಾ ಬೇತದಲ್ಲ ಒಂಜಿ ವರ್ಡ್ ಕ್ಯೂಟ್ ಲವ್ಲಿ ನಾನು ಒಂಜಿ ಚಾನ್ಸ್ ನಿಕ್ ಇನ್ ಒನ್ ವರ್ಡ್ ಡೇ ನಾನು ಡಿಸ್ಕ್ರೈಬ್ ಮನ್ಪು ತಿಕ್ಕೊಂದಿಜ್ಜಾ ಓಕೆ ಕ್ವೆಶ್ಚನ್ ಚೇಂಜ್ ಮನ್ಪೋಡ ಡಿಸ್ಕ್ರೈಬ್ ಯುವರ್ ಡ್ಯಾಡ್ ಇನ್ ಒನ್ ವರ್ಡ್ ವಾಟ್ ಲವ್ಲಿ ಅಲ್ಲ ಲವ್ಲಿ ಕ್ಯೂಟಾ ಸ್ಮಾರ್ಟ್ ಬನ್ನೋಡು ಓಕೆ ಏನೆಲ್ಲ ಬುಡ್ದು ಸ್ಮಾರ್ಟ್ ಬೊಕಳ ಆಡಲ್ಲ ಸ್ಮಾರ್ಟ್ ಅಂಚ ಎಂಕದಲ್ಲ ಹರ್ಟ್ ಆಪುನಂದಿ ಆ ವರ್ಡ್ ಕೊರ್ಜಿನ ಅಂಚ ಪೂರ ಏನೊಚ್ಚಿ ಓಕೆ ಓಕೆ ಇದು 11 o'clock ಆತನ ನಾನು 5 ನಿಮಿಷ ಡ್ಯಾಡ್ ಓಕೆ ಅಂಡ್ ಫೇಸ್ ವಾಶ್ ಮಂತ್ ಬರ್ಕಾತ್ ನೆಟ ಕುಲ್ಲುಲು ಅರೆ ಈಗ ಫೇಸ್ ವಾಶ್ ಚಾಚಿಕ್ ಮಾಡ್ತೀರಿ ಏನ್ ಫೇಸ್ ವಾಶ್ ಗೇತ್ ಮಿನಿಟ್ ದೇತೊನ್ವೆ 1 minute ಅದು ಮಿಯರೆಲ್ಲ 1 minute ಫೇಸ್ ವಾಶ್ ಎಲ್ಲ ನಂಬೇರೋ ನೀನು ನಂಬೇರು ಯಾನ್ ನಂಬೈತಿ ಅವ ಯಾನ್ ನಂಬಡೆ ಈ ಫೀಲ್ ಮಂತುನು yeah I really take 20 minutes feel ourselves we will be better ourselves what nonsense ದಾದನ ಒಂಜಿ ಪನ್ಪೆ ಅವಕ್ಕೆ ಇಲ್ಲ ದಾದನ ಒಂಜಿ ಪನ್ಪೆ ಸಂಬಂಧ ಇಲ್ಲದಿರುವಂತಹ ಪದಗಳನ್ನು ಬಳಸಿ ಒಂದು ವಾಕ್ಯವನ್ನ ರಚಿಸಿ ಅದನ್ನ ಹೇಳ್ಬಿಟ್ರೆ ತಾವೇನು ಹಿಟ್ ಆಗೋದಿಲ್ಲ ಹೀಟ್ ಆಗೋದಿಲ್ಲ HIT hit then you're kid no you're kid kid
तुका मोने మీకు రెచ్చండి కొలించు బొచ్చి బొచ్చి ఇంక చండేద శబ్ద కేంద్ర కేంద్ర సాకండ్ ఐ యామ్ సారీ బై కాలి గాయ్స్ తూపాలి